ಕಂಗಳು ವಂದನೆ ಹೇಳಿದೆ, ಹೃದಯವು ತುಂಬಿ ಹಾಡಿದೆ. ಹಾಯ್ ಅನಿಲ್ ಬ್ರೋ ಬಂದ ಗುರುಶೆಟ್ಟಿ. ಅನಿಲ್ ಅಣ್ಣ ಯಾನ್ ಏಪಲ ರಡ್ಡ ಐಡಿ ಯೂಸ್ ಮಲ್ಪೇನ ಪಲ್ನೆಗೆ ಅಂದ ಅತ್ತಿ ಹಿರಿಯನಿಗೆ ಏನೊಂದು ಬರ್ಪಿನಿ ನೀ ಮಾತ್ರ ಹಿರಿಯನಿಗೆ ಏನು ಜೀರು ಅಂಡ್ ಅರ್ಪಿತ ಶೆಟ್ಟಿ ಬತ್ತಿತ್ತೀರಿ ಎಂಕಾಂಡು ಈರ್ನನೆ ಕುಳಂಜ ಐಡಿ ಅಂದ ಅಂಡು ಪಣ ಆರ್ಲ ಶೆಟ್ಟಿ ಈರ್ಲ ಶೆಟ್ಟಿ ಅದೇ ಐಕಿಕೇನು ಪುದರ್ಲ ಸೋಕೊಂಡು ಮಾರ್ರೆ. ಕುಳ್ಳ ಬಿರ್ವಾಸ್ ಭಾರತಿ ಪಂದು ಓ ಭಾರತಿ ಪುದರ್ಲ ಶೋಕೊಂಡು ಭಾರತಿ ಅವರೇ ನೀವು ಕನೆಕ್ಟ್ ಆಗಿ ಎಲ್ಲರಿಗೂ ಗಿಫ್ಟ್ ಕೊಡಿ ಆಯ್ತಾ. ಟಿವಿ ನ್ಯೂಸ್ ಪಾಡುವೆ ಇನಿ ಟೈಮಿಂಗ್ಸ್ ಎಂಗು ಟಿವಿ ನ್ಯೂಸ್ ತೋಡ ಕೂಡ ಅಯ್ಯೋ ಓಕೆ ಬಕ್ಕ ಪಾಡ್ಲೆ ಆಡ ಒಂಜಿ ಟೈಮಿಂಗ್ ಪಾಡಂದೆ ಕುಲ್ಲೊಚ್ಚಿ ದಯಪಣ ಎಂಗ್ಲೆ ಹೊರ ನೋಟಿಫಿಕೇಶನ್ ಬತ್ತಿಜಿದ ಬಕ್ಕ ಬೈದಿಜಿ ಬನೊಚ್ಚಿ ಸಿಸ್ಟರ್ಸ್ ಬೈದಿಜಿ ಬನೊಚ್ಚಿ ಬಕ್ಕ ಇತ್ತೆ ಬುಡ್ಲೆ ಮಾಮಿ ಅವು ವಿಷಯ ಕೋಡೆ ಲಡೈ ಆತನ ಯಾವುಗೆ ಎಂಕ್ಲೇನ ಅಂದ. ಓಕೆ ಮಲ್ಲೇಜಿ ತೂಕ ನಿಕುಲು ಎಂಜಿನ ಲಡೈ ಮಲ್ಪುನಿ ಎಂಜಿನಿಕ್ ಲಡೈ ಮಲ್ಪುನ್ ಮಾರ್ರೆ ಎಂಜಿನಿಕ್ ಲಡೈ ಮಲ್ಪುನ್ ಪೊಕ್ಕಡಿಜಿನಲ್ಲ ಮಲ್ಲೇಜಿ ಬರಡಿ ಎಂಗ್ಲೆ ಕೊಂಚ ಜನ ಆಪುಂಡಿ ಓಲೇರು. ಅರ್ಪಿತಾ ಶೆಟ್ಟಿ ಇದ್ದೀರಾ ಬನ್ನಿಲ್ಲಿ ಮೆಸೇಜ್ ಹಾಕಿ. ಗುರು ಚಾಪರಿಯರ ಪಣೊಂದುಲ್ಲೇರು ನಮ್ಮ ಸಂದೇಶರದ ಬದಿ ಗುರು ಎನ್ನ ಲೈವ್ಗು ನಿಕುಲು ಬತ್ತು ಪಾತೆರ್ನ ಬೊರ್ಚಿ ಸಂದೆ ಸಿಕ್ಸ್ ವೆಚ್ಚರುಲ್ಲೇರು ಗುರು ಎನ್ನ ಲೈವ್ಗೆ ಬತ್ತದ ನಿಕುಲು ಪಾತೆರ್ನ ಬೊರ್ಚಿ. ಓಕೆ ಅಯ್ಯೋ ದೇವ ಪಣೊಂದುಲ್ಲೇರು ನಮ್ಮ ಕುಡ್ಲದ ಬಿರ್ವಾಸ್ ಅಂದು ಗುರು ನಿಕುಲ್ ಪೆಟ್ಟು ಮಲ್ಪೆರೆ ಇಜ್ಜಿ ಲೈವ್ ಬತ್ತದು ನಿಕಲ ದಾಲೆತ್ರ ನಿಕಲ್ ಇಲ್ಲಡು ತೂವೋಡು ಪೂರ ನಿಕುಲು ಎಡ್ಡೆ ಸಪೋರ್ಟಿಂಗ್ ಮಲ್ತದೆ ಬರೋಡು ಎಂಗ್ಲಿ ಸಪೋರ್ಟ್ ಮಲ್ಪೆರೆ ಬರೋಡು ಎರಡು ಜನ ಕಂಡನಿ ಬಡಿದಿಲ್ಲ ಬತ್ತು ಸಪೋರ್ಟ್ ಮಲ್ಪೋಡು ಕೋಡೆ ಅಂದಾಲ ಪಾತಿರ್ತೀನಿ ಅಲ್ಲೇ ಪಾತಿರ್ತೀನಿ ಅತ್ತೆ ಅಯ್ಯೋ ಈರ್ ಪಾತಿರುವರ ಹಾಲು ಪಾತಿರುವರ ಹೆಂಗೆ ಕೊಂಚಿ ಗೊತ್ತಪ್ಪಜಿ ಹೆಂಗೆ ನಂಬಿಕೆನೇ ಇಜ್ಜಿ ಗುರು ಯಾನ್ ಮನ್ಮಿ ನಾವು ಈರ್ನೇ ಕುಡಂಜಿ ಐಡಿಂದು ಹೆಂಗೆ ಮೀನು ಗೊತ್ತಾಂಡೊಂಡತ್ತೆ ತೂಲೇರೆ ಈಗ ಕೋಪ ಬಕ ಈರ್ನೇ ಐಡಿಂದು ಗೊತ್ತಾಂಡ. ನನ್ನ ಲೈವ್ ಬಂದವರಿಗೆ ನನ್ನಿಂದ ಫುಲ್ ಸಪೋರ್ಟ್. ಓಕೆ ಸಂಧ್ಯಾ ಶರತ್ ನಿಕಲ್ ಮರಳು ಇತ್ತು ನಿಕ್ಲಿಗ ಸಂಧ್ಯಾ ಬೆಚ್ಚಡುಲ್ಲಲಿಯೇ ಅನಿಲ್ ಅಣ್ಣ ಇಜ್ಜಿ ಎನ್ನ ನನ್ನ ಆವೋಡು ಬರೋದಿಲ್ಲ ಸಂಧ್ಯಾ ಸಿಸ್ ನಮಸ್ತೆ ಬರ್ತದಲ್ಲೇರು ಎನ್ನ ಲೈವ್ಗೂ ಬರೋಚ್ಚಿ ಸಂಧ್ಯಾ ಬೆಚ್ಚಡುಲ್ಲಲಿಯೇ ಎಂಚು ನಿಕಲ್ಗಲಟ್ಟೆ ಮಾರ್ರೆ ಭಾರತಿ ಸಿಸ್ ನಮಸ್ತೆ ಬರೋದಿಲ್ಲೇರು. ಗುರು ಶೆಟ್ರಿ ಎಂಕ್ ಡೌಟು ಅವ ಇರನೆ ಕೊಡಂಜಿ ಐಡಿ ಈ ರೈಕಿತ್ತು ಎರಡು ಬಾಯಿ ಬಿಡ್ಪೋಡಿತ್ತು ಎಂಗುಳು. ಸಂದೇಶ ಶರತ್ ಎನ್ನ ಲೈವ್ಗು ಗುರು ಬರ್ಪಿನೇ ಬರ್ಚಿಗೆ ಗುರು ಇರೆಗೊಂದು ಗೇಟ್ ಬಾರ್ದು ಕರ್ಪಿ ಬಾರ್ದು ಸಂಜೆನ ಲೈವ್ಗೆ ಬರ್ರೆಜ್ಜಿ ಎಂಕುಲ್ ನೆರ್ಪಿನಿ ಎಂಕುಲ್ಲ ನೆರ್ಪಿನಿ ಸಂಧ್ಯಕ್ಕ ಎಂಕುಲ್ಲ ನೆರ್ಪಿನಿ ಎರೆಗೆ ನೆರ್ಪಿನಿ. ಎಸ್ ಬಿರುವಾಸ್ ಉಲ್ಲಾರ ಗೊತ್ತಾನು ಸಪೋರ್ಟಿಂಗ್ ಉಲ್ಲೇರು ಬಿರುವಾಸ್. ಓಕೆ ಬಿರುವಾಸ್ ನೀ ಇರೆಗೆ ಎಲ್ಲ ಕನೆಕ್ಟ್ ಆಪಿನ ಬರ್ಚಿ ಬಿರುವ ಇರ್ ಕನೆಕ್ಟ್ ಆಯ್ಯಾರ ಬಾಕಿ ತಕ್ಲೆ ಗೊತ್ತುಂಡು ಇರೆಗೆ ರಿಟರ್ನ್ ಮಲ್ಪಾರ ಗಿಫ್ಟ್ ನೀ ಯಾರಿಗೆ ಏತ್ ಸಬ್ಬುಂಡಿಯೇ ಕುಡ್ಲದರೆಗೆ ತೂಲಿ ಏನಿಲ್ಲ ಅನ್ನ ಎನ್ನ ವೀಡಿಯೋ ಪೋದು ಕಮೆಂಟ್ ಪಾಡ್ಲೆ ಎಂಕ್ಲಂಜಿ ಮಲ್ಪಲು ಒಂದು ವೀಡಿಯೋಗೆ ಸಬ್ಬು ಕೊರ್ಲೆ ಮಾತಿರಲ್ಲ. ಮಂಜುನಾಥ್ ಅವರು ಬಂದರು ಗುರು ಅಣ್ಣ ಅಂತ ಹೇಳ್ತಾ ಇದ್ದಾರೆ. ಹಾಯ್ ಮಂಜುನಾಥ್ ಅವರೇ ವೆಲ್ಕಮ್ ಟು ಮೈ ಲೈವ್. ನೀವು ಹೊಸಬ್ರು ನಮ್ಮ ಚಾನಲ್ಗೆ. ಕಾಫಿ ಆಯ್ತಾ ನಿಮ್ದು ಟೀ ಆಯ್ತಾ ಮಂಜುನಾಥ್ ಅವರೇ? ಗುರು ಅಣ್ಣ ಅಂತ ಹೇಳ್ತಾ ಇದ್ದಾರೆ ನಮಸ್ತೆ ಅಂತ ಹೇಳ್ತಾ ಇದ್ದಾರೆ. ಎಂಚ ಮಲ್ತಂಡಯ್ಯ ನೀರ್ನ ಲೈವ್ ದೀಪುಚ್ಗೆ ಲೈವೇ ದೀಪುಜಲ್ಗೆ ಆರು ಹೊಸ ತತ್ತು ಮಾರ್ರೆ ವೈಟ್ ಬ್ಲೂ ಕೊಡಿ ಅಕ್ಕ ಕೊಟ್ಟಿದ್ದೇನೆ ಮಂಜುನಾಥ್ ಅವರೇ. ಆರು ಹೊಸ ತತ್ತೆ ಅತ್ತಿ ಎನ್ನ ಚಾನಲ್ ಹೊಸತಾರು ಬ್ಲೂ ಕೊಟ್ಟಿದ್ದೇನೆ ಮಂಜುನಾಥ್ ಅವರೇ ಬ್ಲೂ ಕೊಟ್ಟಿದ್ದೇನೆ ಆಯ್ತಾ ಕನೆಕ್ಟ್ ಆಗಿ.